ಕಟ್ಟೊಂದು ನಲಿತಿ ಘಳಿಗೆಡು ಅರಳಿ ಪುರ್ಪನೆ ಕೇಪುಲ ಆಧಾರದಾಂತೆನೆ ತಾರುನ ಬದುಕಗ ತಾಂಗನ ಕೊರುದು
ಮಲ್ಪರ ಬರ್ತಾರೆ ಪಂಡಿ ಬಾರಿ ಇಲ್ಲ అనగా దుంబత్తాదు భూమిని కాపునంచిన లోకనే కాపునంచిన అత్తాయి దుర్గా కాళికాంబ దేవరిని దుంబత్తాదనే వారికి ఏమంటుందో భూమినే తుమ్ముందంచిన నాగదేవరిని ఉందానేమంటుందో రాముడు మేరే ఉంది ఇప్పునంచిన గోపాలకృష్ణ దేవరిని దుంబత్తాదని నెనవరికి ఏమంటుందో గ్రాముడు పెరిഞ്ഞമാരദൈവ ಅಯ್ಯರು ಸತ್ಯలను ದುಂಬತ್ತಾದನೆ ನೆನವರಿಗೆ ಏమంతుందో ಈ ಜಾಗಡೆ ಮೇರೆ ಒಂದು ಇಪ್ಪುನ ಧರ್ಮದೈವ ದೈವರಾಜಗುಳಿಗಳ ಅಂತನ್ನ ಪ್ರಾರ್ಥನೆ ವರ್ಷಾದಿ ಕಾಲಾದಿ ಗಾನಗ ನೀನನೆ ಒಂಜಿ ಕಾಲುಡು ನೀನನು ಮರತ ಮುದಿಲ್ಡು ನಂಬುದಿತ್ತೇರ್ನ ಅಂಡಲ ಈ ಕಾಲ ಗಾನಗ ನೀನನು ಈ ಜಾಗಡೆ ಕಟ್ಟೆ ನಿರ್ಮಾಣ ಮಲ್ತೊಂದು ಐಟು ನೀನನ್ನು ಪ್ರತಿಷ್ಠೆ ಮಲ್ತೊಂದು ನೀನನು ನಿಕ್ಕೆ ಸೇವೆ ಕೊಡುವ ಉದ್ದೇಶದಿರೊಂದು ಈ ಒಂಜಿ ಬೆಲತ್ತಗಟ್ಟೆ ಪರಿಸರದ ಪತ್ತು ಸಂಸಾರದಕಲು ಗ್ರಾಮಸ್ಥರು ಸೇರ್ದು ಇನ್ನಿತ ದಿನೊಟ್ಟು ಬುಲ್ಪುದಾದ ಹೊರ್ತುಗು ಹೊಸ ಕಟ್ಟೆ ನೀನು ಪ್ರತಿಷ್ಠೆಯನ್ನು ಮಲ್ಪ ಒಂದು ಬೆಯ್ಯದ ಹೊರ್ತುಡು ಗೋಧುಳಿ ಮೂರ್ತೊಡು ಈ ಒಂಜಿ ಕೊಡಿ ಅಡಿಕೆ ನಿನ್ನ ಭಂಡಾರನ್ ಜಪಡ ಒಂದು ಐನ ಬಿರಾವುಗು ಭಂಡಾರನ್ ಗೆರ್ಪ ಒಂದು ಈಡಿ ಮೀಪಾಯಿ ನೀರು ಮೈಪಾಯಿ ಎಣ್ಣೆ ಮೀಪಾಯಿ ನೀರು ಲೆಪ್ಪಾಯಿ ವೀರ ಕಟ್ಟಾಯಿ ಕೋಲ ಮನುಷ್ಯ ಮಾತ್ರ ಅನೇಕ ತರಕ ಹೆಚ್ಚಿಗಮ್ಮಿ ತಪ್ಪುದಾಂಗ ವಿಷಾಮೃತ ಕೈ ತಪ್ಪು ಬಾಯಿ ತಪ್ಪು ಮಾತ ಬತಿಪ್ಪು ಇತ್ತು ನಾಡ ಗ್ರಾಮದೇವರಂಚಿತುವನು ಗ್ರಾಮದೈವದಂಚಿತುವನು ಪೂರ ಹಿರಿಯಾಕಲಂಚಿತುವನು ಇನಿತಾದ ಹೊರತು ಕೊರನಂಚಿತ ಸೇವೆನ ಅಮೃತಗಳಿಗೆ ಸ್ವೀಕಾರ ಮಾಡ್ಕೊಂಡ್ರ ಆಕಾಶನು ಬಿಡಲ್ಲ ಭೂಮಿಗಾಲ ಭೂಮಿ ಬಿಡ್ಲ ಮನೆ ವಂಚ ಉಡಾಲ ಮನ ವಂಚ ಉಡ್ಲ ಸಸಿಗೆಡಾಲ ಸಸಿಗೆ ಉಳ್ಳ ಬಲಿಟಾಲ ಬಲಿ ಬಿಡ್ಲ ಮುಕ್ಕಾಲು ಮೂಗಿಗಳಿಗೆ ಸೋಪಾಯಿ ಗದ್ದ ಪರಿಪೂರ್ಣ ಬದ್ಧ
ಅಂತ ನಿನ್ನ ಪೊರ್ಲು ದೂಡು ಅನ್ನೋದು ಇಷ್ಟು ಕೊಡ್ತಾನ ಆವಿರ ಮಂತಲ್ಲ ನಿಲ ಅಲ್ಲ